ಸುಮಾರು ಒಂಜಿ ವರ್ಷದ ಗ್ಯಾಪ್ ಹಿಡಿದು ಬೊಕ್ಕ ಪಿರ ಬರೊಂದುಲ್ಲ ಆನ್ ಪಬ್ಲಿಕ್ ಡಿಮಾಂಡ್ ಪ್ರೈವೇಟ್ ಚಾಲೆಂಜ್ ಸೀಸನ್ 5 ಸ್ಪೆಷಲ್ ಇಂಚಿನ ಬಂಡ ಸೀಸನ್ 5 ಪ್ರೈವೇಟ್ ಚಾಲೆಂಜ್ ದ ಡೈರೆಕ್ಷನ್ ಕಾನ್ಸೆಪ್ಟ್ ಮಾತ ಅವು ಏರ್ನ ಬಂಡ ಎನ್ನ ಹತ್ತು ಮೇರ್ನ ಸೀಸನ್ 5 ಪ್ರೈವೇಟ್ ಚಾಲೆಂಜ್ ಗೆ ಎಲ್ಲ ಕಿನ್ನೆ ಬಾಲೆಡ್ದು ಪ್ರಾಯದಕ್ಕಲ ಮುಟ್ಟ ಕಾತೊಂದೇ ಉಳ್ಳೆ ಈತ್ ರೇಟಲ ಅಕ್ಲ ಬ್ಲೆಸ್ಸಿಂಗ್ ಡೇ 200 ಎಪಿಸೋಡ್ ಆತ ಜುಲೈ 5 ತಾರೀಕಿಗೆ ಸೀಸನ್ 5 ದ ಫಸ್ಟ್ ಎಪಿಸೋಡ್ ದೈಜಿ ವರ್ಲ್ಡ್ ಟಿವಿ ಪ್ರಸಾರ ಆಪುಂಡು ಪ್ರತಿ ಸೀಸನ್ ದಾದಾಂಡಲ ಒಂಜಿ ಪೊಸತನ ಕೊರ್ಪಿನ ಪ್ರಯತ್ನ ಮಲ್ದ ಒಂದೇ ಪೊಸತನ ಡೋಲನಲ್ಲಿ ಕತ್ತೆ ಬೇತೆ ಬೇತೆ ವೇಷೋಡ್ ದುಂಬೆಂಚ ವೈದನ ಒಂಜೇ ಕತೆಟ್ 4 ಎಪಿಸೋಡ್ 3 ಎಪಿಸೋಡ್ 2 ಎಪಿಸೋಡ್ ತಿಕ್ಕಂಡ ಒಂಜಿ ಎಪಿಸೋಡ್ ಲ ಒಪ್ಪರೆ ಯಾವು ನೆಲಲ ಜಲಲ ನಲಿಕೆಲ ಮೇರ್ನನೆ ಸುಮಾರು ಒಂಜಿ ವರ್ಷದ ಗ್ಯಾಪ್ ಹಿಡಿದು ಬೊಕ್ಕ ಪಿರ ಬರೊಂದುಲ್ಲ ಆನ್ ಪಬ್ಲಿಕ್ ಡಿಮಾಂಡ್ ಪ್ರೈವೇಟ್ ಚಾಲೆಂಜ್ ಸೀಸನ್ 5 ಸ್ಪೆಷಲ್ ಇಂಚಿನ ಬಂಡ ಸೀಸನ್ 5 ಪ್ರೈವೇಟ್ ಚಾಲೆಂಜ್ ದ ಡೈರೆಕ್ಷನ್ ಕಾನ್ಸೆಪ್ಟ್ ಮಾತ ಅವು ಏರ್ನ ಬಂಡ ಎನ್ನ ಹತ್ತು ಮೇರ್ನ ಸೀಸನ್ 5 ಪ್ರೈವೇಟ್ ಚಾಲೆಂಜ್ ಗೆ ಎಲ್ಲ ಕಿನ್ನೆ ಬಾಲೆಡ್ದು ಪ್ರಾಯದಕ್ಕಲ ಮುಟ್ಟ ಕಾತೊಂದೇ ಉಳ್ಳೆ ಈತ್ ರೇಟಲ ಅಕ್ಲ ಬ್ಲೆಸ್ಸಿಂಗ್ ಡೇ 200 ಎಪಿಸೋಡ್ ಆತ ಜುಲೈ 5 ತಾರೀಕಿಗೆ ಸೀಸನ್ 5 ದ ಫಸ್ಟ್ ಎಪಿಸೋಡ್ ದೈಜಿ ವರ್ಲ್ಡ್ ಟಿವಿ ಪ್ರಸಾರ ಆಪುಂಡು ಪ್ರತಿ ಸೀಸನ್ ದಾದಾಂಡಲ ಒಂಜಿ ಪೊಸತನ ಕೊರ್ಪಿನ ಪ್ರಯತ್ನ ಮಲ್ದ ಒಂದೇ ಪೊಸತನ ಡೋಲನಲ್ಲಿ ಕತ್ತೆ ಬೇತೆ ಬೇತೆ ವೇಷೋಡ್ ದುಂಬೆಂಚ ವೈದನ ಒಂಜೇ ಕತೆಟ್ 4 ಎಪಿಸೋಡ್ 3 ಎಪಿಸೋಡ್ 2 ಎಪಿಸೋಡ್ ತಿಕ್ಕಂಡ ಒಂಜಿ ಎಪಿಸೋಡ್ ಲ ಒಪ್ಪರೆ ಯಾವು ನೆಲಲ ಜಲಲ ನಲಿಕೆಲ ಮೇರ್ನನೆ